ಹಾಯ್ ಮಾತೆರೆಲ್ಲ ಪೂರ ಎಂಚೊಲ್ಲದು ಹುಷಾರಿಲ್ಲದೆ ಅಲ್ಲ ಹುಷಾರಿಲ್ಲ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಯಾಂಗ್ ಕೂಡ ಒಂಜಿ ಒಂದು ಮೊಬೈಲ್ ಸ್ಟ್ಯಾಂಡ್ ಒಂಜಿ ಕನ್ಪಾದಿತ್ತ ಐತಿಗೆ ಪುನಗ ತೀರ್ತು ಬೂರಿ ಇದು ನನ್ನ ಎಂಚಣ್ಣನ ಗೊತ್ತಜ್ಜಿ ಮಾರು ಮಿತ್ತದಿ ದಿತ್ತೇರಿ ಎಂಕ ಎಕ್ಕರೆ ಲೆಕ್ಕಜ್ಜಿ ಏನೋ ಜಸ್ಟ್ ಇಂಚು ಒಯ್ಪುನಾಗ ತೀರ್ತು ಬೂರ್ದಾಣಿತ್ತು ಸಮ ಉಂಡ ತೂವಡು ನಿಗಲಿಗೆ ತೋಪವೆ ಎಂಚಣ್ಣಂದ ಸಮ ಉಂಡ ಅಂದೆಲ್ಲ ತೋಪವೆ. ಒಂದು ಚಾರ್ಜರ್ ಅಲ್ಲೊಂದು ಲೈಟ್ಲ ಉಂಡು ನೆಟ್ ಲೈಟ್ ಕತ್ತಲೆಗೆ ಪೂರ ಲೈಕ್ ಹಾಕು ಅಲ್ಲೊಂದು ಒಂದು ಮೊಬೈಲ್ ಅಡ್ಜಸ್ಟ್ ಮನ್ಪರೆಗಲ್ಲಿ ಹೋಯ್ತದು ಬಾಬಾ ಬಾಬಾ ಒಂದಲ್ಲಿ ನಾನು ಒಂಚೂರು ಉದ್ದ ಬೋಡಿತ್ತಣಿ ಹೆಂಗೆ ಕಾಂಡ ಉದ್ದ ಇಜ್ಜಿ ಬಾಬಾಗೆ ಬಚ್ಚಿತ್ತ ಎಂಚಲ ಅಡ್ಜಸ್ಟ್ ಎಂಚಲ ಉಂಟು ಮೊಬೈಲ್ ಲೈಕ್ ಉಂಟು ಸದ್ಯ ಗೀತಿ ಯಾವು ಹೊರಕ್ಕೆ ಯೂಸ್ ಮಾಡ್ತಾರೆ. ಅಲ್ಲಿ ಅಡ್ಜಸ್ಟ್ಮೆಂಟ್ ಅವು ಬೂರಂದಿ ಲೆಕ್ಕ ತಿರ್ತು ಇಂಚ ದೀವರಿ ಅವೇನು ದೀಪಿ ಮಲ್ಪುನ ಕೊಟ್ ಹೆಚ್ಚು ಕೊಟ್ ದಕ್ಕುನ ತೂಕ ಎಂಜಾಪುಡು ಅವು ಮಾತ್ರ ಮೈಕೊಂಜಿ ಪೋಂಡು ಅವು ನನ್ನ ಬೇತಿಗಿತ್ತು ನೋಡು ಒಂಚೂರು ಕಮ್ಮಿದೆಲ್ಲಗೆ ತಂದಿತ್ತೀನಿ ಸೊ ಬೇತಿಗೆ ನೋಡು ಮೈಕ್ ಲಾಯ್ಕ್ ಉಂಡತಿ ಇಂಜ ಬರ್ಪುನಲ್ಲಿ ಈ ಜೋಕ್ಲೇನು ತಿನ್ಪವನುಂಡದೆ ಭಾರಿ ಬಂಗ ಏನು ನಿಜ ಇಕ್ಕೊಳ್ಳುವಾ ನಮ್ಮಲ್ಲಿ ಬಂಡ ಬಂಜಿ ಆಗಲ್ಲ ಬಂಜಿಗೆ ತಿನ್ಪಿ ನಮ್ಮ ಬಂಜಿ ತಿನ್ಲೆಕ್ಕ ಅಲ್ಪ ರೆಡ್ ತಿನ್ನ ಉಪ್ಪು ಹಾಡ್ರೆ ಬೆಲ್ಲಿ ದಾಲ ಕೊರ್ರೆ ಬೆಲ್ಲ ಅದಾಗ ತಿಕ್ಕಿನ ತಿನ್ಪ ಅದ ಜೋಕಲೆ ಪುರ ಬಾರಿಂದ ಆಗ್ತುಂಡು ಸ್ಯಾಲ ಚೋಚುವರೆ ಚೋಚು ಐನಿ ಬೇಗ ಲಕ್ಕದೆ ನಾನು ಇತ್ತ ನನ್ನ ಇನ್ ಜಪ್ಪವೆ ಬಾಲ ಜಪ್ಪಾದಿತ್ತ ಬತ್ತೀನಿ ಒಂದು ಮಲ್ಪೋಡು ಮೀನು ಮಲ್ಪೋಡು ಇತ್ತ ಪಂಡ ಒಂದು ಮುಟ್ಟದನೆ ಮಲ್ಲಂಡది ಅಂಚ ಮೀನು ಮಲ್ಪಾರ ಒಂಚೂರು ಲಾಯ್ಕ್ ಹಾಕೊಂಡು ಎಂಚ ಮಲ್ಪುನೊಂದು ಗೊತ್ತ ಒಂದು ಇಜ್ಜಿ ದಾದ ಪಂಡ ಅವೆನ್ನತ್ತೆ ಕಸಿ ಮನ್ಪುನ ದಾದಂದು ದಾದ ಪಂಡ ಅಲ್ಲೇ ಮೀನು ಚೂರೆಪ್ಪುನು ಮಸ್ತ್ ಇಜ್ಜಿ ಮೀನು ಅಲ್ಲಿ ಮೀನು ಇತ್ತವು ಐಸ್ ಇತ್ತನಿತ್ತ ಐಸ್ ಬುಡ್ರೆ ಒಂಚೂರು ನೀರು ದೀತ ನನ್ನಿತ್ತ ಬಾಲೆ ಬೇಗ ಜತ್ರಿ ನಾಯಿ ಎಲ್ಲ ಬೇಗ ಲಕ್ಕದಿತ್ತೆ ಅಂಚ ಸೋಯ್ತು ಜೆತ್ತಿ ನಾಯಿ ಜೆತ್ತದು ನನ್ನ ಬೇಲೆ ಪೂರ ರಪ ಆವೊಡದೆ ನನ್ನ ಬೊಕ್ಕ ಪೂರ ಬೇಗಿತ್ತೆ ಮಲ್ಪೆ ಬೇಗ ಬೇಲೆ ಬೊಕ್ಕ ನಾನು ಆ ಮಿಡ್ಲಿಡ್ಲಕ್ಕಿ ಎಡಿ ಹಿಂಗೆ ಅಂಜಲ ತಿಂಚದ ತಂಪುಡು ಸೊ ಮೀನು ಮಲ್ಪುಗ ಮೀನಿಗೆ ರಪ ರಪ ಇತ್ತ ಐಟಮ್ ಪೂರ ಪೊತ್ತುದು ಇತ್ತ ಕಡೆಯರೆ ಪಾಡಂಡ
ಗಡಿ ಗಡಿ ಕರೆಂಟ್ ಫೋನು ನಾನು ಒಂಜಿ ರಗಾಲೆ ಬುಡ್ಚಿ ಮೀನು ತಗೊಂಡು ಉಂಡಾಕಿನ ಅದಕ್ಕೋಸ್ಕರ ಒಂದು ಬೇಗ ಹೊರ ಪೂರ ಹೊತ್ತು ಕಡೆಯವರ ಒಂಜಿ ಪಾಡ್ದ ಅವೇನು ಪೂರ ಪೊತ್ಪುವೆ ಪೊತ್ಪುದ್ದು ಬೊಕ್ಕ ಕಡೆದು ಬೊಕ್ಕ ಮೀನು ಮಲ್ಪರೆ ಪೋಪೆಯ ಮೀನು ಮಲ್ತಾಂಡು ನನ್ನ ನೀರುಳ್ಳಿ ಪೂರ ಮೂರೇ ಗುಣ್ಣತೆ ಸೊ ನೀರುಳ್ಳಿ ಪೂರ ಮೂರು ಒಂದಿಲ್ಲ ನೀರುಳ್ಳಿ ಶುಂಠಿ ಕಾಯಿ ಮುಂಚಿ ಮತ್ತು ಅವು ಬೊಳಂಜೀರೆಲ್ಲೆಲ್ಲೆ ಮೀನತೆ ಸಾಕಾಪು ಮಲ್ಪದೆ ಕುದು ಒಂಚೂರು ಮುಟ್ಟದನೆ ಕಂತಿನ ಎಟ್ಲ ಆಯ್ಕೊಂಡು ಜಿಂಡ ಬಾರಿ ಬಂಗಾಪು ಮಲ್ಪದೆ ಹಿಂಗೆ ಮೀನು ಅವು ಕತ್ತಿ ಬುಕ್ಕ ಪತ್ತೆ ಪೂರ ಇಜ್ಜಿಡ ಏನು ಅವೇ ನೆಕ್ ಬೊಕ್ಕ ಏನು ಮುಟ್ಟದನೆ ಪತ್ತತ್ತಿ ಕೆಲವೇರು ಎಣ್ಣೆ ಒಗ್ಗರಣೆ ಪಾಡುಜೇರು ಮೀನಿಗೆ ಒಂದೇ ಮನ್ಪು ಸೀದಾ ಪಜ್ಜಿಯೇ ನೀರುಳ್ಳಿ ಪಾಡ್ಬೇರು ಕೆಲವೇರು ಒಗ್ಗರಣೆ ಪಾಡ್ಬೇರು ಮೀನಿಗೆ ಒಗ್ಗರಣೆ ಬೇಡ ನಮ್ಮ ಒಂದು ಬಿಸಲೆಡ್ ಫಸ್ಟಿಗೆ ನಮ್ಮ ಅರೆಪು ಪೂರ ಪಾಡುದು ದುಂಬು ಐಕೊಂಚೂರು ಎಣ್ಣೆ ಪೂರ ಪಾಡ್ದು ನೀರುಳ್ಳಿ ಫ್ರೈಗೆ ಪಾಡ್ದು ಬಿಡ್ತೇನೆ ಕೆಲವೇರು ಒಂದು ಮಾಡ್ತಾರೆ ಖಾಲಿ ಬಜ್ಜಿ ಪಾಡ್ಬೇರು ಟೇಸ್ಟ್ ಹಾಕ್ನು ಓಲ ಮೀನು ಹಂಗೆ ಫ್ರೆಶ್ ಉಪ್ಪು ಮೀನು ಕಜಕ್ಕೆ ಲಾಯ್ಕ್ ಹಾಕು ಮೀನು ಫ್ರೆಶ್ ಇರ್ತದೆ ಅಲ್ಲಿ ಕೆಲವರ ನೀಚ ಒಗ್ಗರಣೆ ಕೊಡ್ದು ಅರೆಪು ಪಾರ್ದು ಅರೆಪು ಕೊದ್ದೆ ಅದು ಮೀನು ಮಲ್ಪು ಕೆಲವರ ಖಾಲಿ ಮುಂಚೆನೆ ಮಾಡ್ಕೊಂಡು ಖಾಲಿ ಪಜ್ಜಿ ಈರುಳ್ಳಿ ಪಾಡು
ಒಂದೆಂಕುಲು ಮಣಿಪಾಲಾಗ ಪೋದಿತ್ತ ಎಂಕಲ್ನ ಮಾಮನ ಇರ್ಲಾಗ ಅವಳು ಮಾರಿ ಇತ್ತಂಡ ಅಂಚ ಎಂಕುಲು ಅಡೆ ಪೋದಿತ್ತ ಅಲ್ಪ ಗೀದಿನ ವೀಡಿಯೋ ಒಂದು ಅಗಲ್ನ ಇಲ್ಲದ ಬರೇಟ್ ಪೂರ ಎಂಚೊಂಡೊಂದು ಅಲ್ಪ ಇಲ್ಲ ಪೂರ ಮಸ್ತ್ ಕಡಿಮೆ ಮಂಚಿ ಪನ್ಪಿನ ಊರು ಅವು ಮಣಿಪಾಲ ಮಂಚಿಂದ ಸಲ ಇಲ್ಲ ತೋಜುನ ಇಲ್ಲ ಅವು ಇಲ್ಲ ಪೂರ ಮಸ್ತ್ ಇಜ್ಜ ಫುಲ್ಲು ಕಾಡು ಪೂರ ಒಂದ ಇಲ್ಲ ಪೋಪಿನ ತಾದಿ ಒಗ್ಗೆಲು ದುಂಬುದ ಒಗ್ಗೆಲು ಪೊಯ್ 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 ಮೆತ್ತು ಪೊಯ್ ಮಮ್ಮ ಬತ್ತ ಅಮ್ಮ ಬತ್ತ ಪೋಯಿ ಸೊ ನನ್ನ ಬೇಲೆಪುರ ಆಂಡು ನಾನು ಒಂಚೂರು ಅಡೆಗೆ ಬಾಲೆಲ್ಲ ಜೈದೆ ಆರಾಮಲ್ಪ ತಕ ಏರ್ ಪೂರ ಏನೋ ವೀಡಿಯೋಸ್ ಪೂರ ಏನೋ ಪೊಸತ್ ವೀಡಿಯೋ ಪೂರ ತೂವೊಂದುಲ್ಲಾರ ಏರ್ ಪೂರ ಸಬ್ಸ್ಕ್ರೈಬ್ ಆತುಜಾರು ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಆಲೆ ಲೈಕ್ ಕೊರ್ಲೆ ಕಮೆಂಟ್ ಮನ್ಪೊಲೆ ಏನ ಪೂರ ವೀಡಿಯೋಸ್ ಬೋರ್ಡು ನಿಗಲೆಗ್ ಕಮೆಂಟ್ ಮನ್ಪೊಲೆ ನಾನು ಟ್ರೈ ಮನ್ಪ ವೀಡಿಯೋಸ್ ಮನ್ಪಾರೆಗ್ ನಾನು ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ ಬಾಯ್.